ನಿಕ್ಲಿಕ್ಕೆನೊಂದುಳ್ಳರು ತುಳುವರ್ಲ್ಡ್ ರೇಡಿಯೋ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ನಿಕ್ಲಿಕ್ಕೆನೊಂದುಳ್ಳರು ಪತ್ತನಾಜದ ಬುಕ್ಕದ ಅಜೆ ತುಳು ವಿಶೇಷ ಕಾರ್ಯಕ್ರಮ ಪತ್ತನಾಜೆಡು ಪತ್ತು ಕೊಂಡಲ ಬಿತ್ತು ಕೊಡಿಪುಂಡು ಎಂಚನ ಬಿತ್ತ ಲೋಕದ ಸುತ್ತು ಭೂಮಿಡು ಕತ್ತುಡೆ ನೆರೆಯಾಪುಂಡು ಪತ್ತನಾಜೆ ಪತ್ತನಾಜೆ ತುಳುವೆರೆ ಬರ್ಪ ಪತ್ತನಾಜೆ. ಬೆಂಗಳೂರದ ಯುವ ಸಾಹಿತಿ ಕನ್ನಡ ತುಳು ಬೊಕ್ಕ ತುಳು ಭಾಷೆಡು ಕವನನ್ನು ಬರೆದು ಪುದರ್ ಪಡೆತಿನಾರು ಯಾದವ ಕಲ್ಲಾಪು. ಬೆಂಗಳೂರದ ಖಾಸಗಿ ಕಂಪನಿಡಿ ಅಕೌಂಟೆಂಟ್ಸ್ ಆಫೀಸರ್ ಆದ ಬೇಲೆ ಮಲ್ಪುನ ಮೇರು ಗಣೇಶ್ ಅಮೀನ್ ಸಂಕಮಾರು ಬರೆತಿನ ಅಡೆಪು ಪಂಪಿನ ಒಂಜಿ ಕವಿತೆನು ಓದೊಂದುಲ್ಲೇರು. ತುಳು ವರ್ಲ್ಡ್ ರೇಡಿಯೋದ ಪತ್ತನಾಜೆ ಕವಿಗೋಷ್ಠಿಡು ತುಳುನಾಡದ ಪೆರ್ಮೆದ ಜಾನಪದ ವಿದ್ವಾಂಸರಾಯಿನ ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ಬರೆತಿನ ಪದನು ಪನೊಂದುಲ್ಲೆ. ಅಪ್ಪೆ ಮನ್ನದ ಕಮ್ಮೆನ ಬೋಂಟೆ ಕೆಡ್ದಸ ರೊಟ್ಟಿ ಪಾಯಿಸ ಕೋರಿ ಪುಂಡದ ತಮ್ಮನ ಕೋಲ ನೇಮದ ಅಂಕಾಯನ ಭೂತ ಬೆಮ್ಮೆರೆ ಮಾಯನ ಗುಂಡೊಡಿತ್ತಿನ ನಾಗ ಬೆಮ್ಮೆರೆ ಬಿರ್ದು ಬೀರನೆ ಪನ್ಪನ ಏರೆ ಬೀರನು ಏರು ಪಂಡೆರ ಬೋಟಿ ಏರೆರ ತೆಂಬೆರೆ ತೋಲು ತಮ್ಮಟೆ ಬೀರ ಮುದಿಪೊಡು ಕೇಂಡು ನಿನಿ ದನಿ ಪಾಡ್ದನ ಅಗೆಲು ತಂಬಿಲ ಏರಿ ಕೊಂತಲ ಪೊತ್ತಾಯಿನ ಕುಡಿ ನಂದಲ ದಗದಿ ಪೂವರಿ ಕುಡಿದಿ ಬುಂಡೊಡು ಗಗ್ಗೆಲುಂಡು ಇನಿ ಗಗ್ಗರ ಗಗ್ಗೆಲುಂಡು ಇನಿ ಗಗ್ಗರ ಸೊಲ್ಮೆಲು ನಿಕಲ ಯಾದವ್ಯಸ್ಕಲ್ಲ.